ತುಳುವನಾಡದ ಸಮಸ್ತ ಬಾಂಧವರಿಗೆ ಬಿಸು ಪರ್ಬದ ಎಡ್ಡೆಪ್ಪುಲು. ಯಾನ ನಿಕಲ್ನ ಮುಖ್ಯದ ಅರ್ಪಿತಾ ಶೆಟ್ಟಿ. ತುಳುವರಿಗೆ ಸುರುತ್ತ ತಿಂಗುಲು ಓವೊಂದು ಕೇನಂದನಗ ಅವು ಪಗ್ಗು ತಿಂಗುಲು. ಈ ಪಗ್ಗು ತಿಂಗುಲು ಕೃಷಿಕರಿಗೆ ಪಣ್ಣಂದಂಡ ಬೆನ್ನಿದಕಲೆಗ್ ದಾಯೆ ಪ್ರಾಮುಖ್ಯದ ತಿಂಗುಲು ಕೇನಂದನಗ ನಮ್ಮಿಟ್ಟು ಪಾತೆರನ ಉಂಡು, ಆಟಿಡ್ದು ಬೊಕ್ಕ ಅರೆಗಲ, ಮಾಯಿಡ್ದು ಬೊಕ್ಕ ಮರಿಯಾಲ ಪಂಡದು. ನಮಕ್ ಕೃಷಿತ ಪೂರ ಅಟನೆ ಪ್ರಾರಂಭ ಆಪುನು ಪಗ್ಗು ತಿಂಗುಲುಡು. ಆನಿ ನಮ್ಮ ಏನಿಲ್ಲದ ಕೆಲಸ ಕಾರ್ಯ ಆಯ್ನಿಡ್ದು ಬೊಕ್ಕ ದೆತ್ತು ದೀತಿನ ಬಿತ್ತನ ತೊಳ್ತುದು ಒಂಜಾತ್ ದುಂಬುದ ಕಾಲೋಡು ಎರುನು ಕಟ್ಟದು ಕಂಡದ ಕೋಡಿಡು ಎರುದಕದು ಒಂಜಿ ಪಿಂಡಿ ಬಿತ್ತು ಪಾಡೊಂದಿತ್ತೇರು. ಕೆಲವೆರು ಕೊಟ್ಟುಡು ಕೊಚ್ಚಿದು ಬಿತ್ತನ್ನು ಪಾಡೊಂದಿತ್ತೇರು. ಬಹುಶಃ ದೀತಿಂಚಿತ್ತಿನ ಬಿತ್ತು ಮುಂಗೆ ಕೊಡುವ ಪಣ್ಪುಚ್ಚಿತ್ತಿನ ಆ ನಂಬುಲಿಗೆಡ ದಾನ್ನ ಅತ್ತಂದಂಡ ಪಗ್ಗುಡು ಪದ್ದೆಡ್ಮ ಪೋನಗ ಕೃಷಿಕ ಪೂರ್ವ ತಯಾರಿಯಾದ ಒಂಜಿ ಪುಂಟಿ ಬಿತ್ತನ್ನು ಪಾರವನಂಚಿತ್ತಿನ ಕ್ರಮ ಇತ್ತಂಡು. ನನ ಆನಿ ನಡಪುಂಚಿತ್ತಿನ ತಿಂಡಿ ತಿನಸಲು ಕೇಣ ನನಗ ಒಂಜ ಗುಂಡೆ ಅತ್ತಂದಂಡ ಮೂಡೆ ಇಡ್ಲಿಯೋ ಇಂಚ ಅರಿತ ಅಡ್ಡಿನ ಅಡ್ಡೇನು ಪೂರ ಮಲ್ತೊಂದಿತ್ತೇರು. ಏರಾಂಡಲ ಒಕ್ಕೆಲ್ ಸಕ್ಕೆಲ್ ದಕುಲ ಅತ್ತಂದಂಡ ಅಲ್ಪ ಮರಿಯಲಗು ನಮಕ್ ಬೆಪ್ಪುಡು ಜಿಪ್ಪುಡು ನಂಡ ಪಜೆ ಅತ್ತಂದಂಡ ಬಾರ ಕುರುವೆನ ಇಂಚಿತ್ತಿನ ಕುರುವೆನ ಮಾರೊಂದು ಬತ್ತಿನ ಕಲೆನ ಕಾಲಿಕೈಟ್ ಕಡಪುಡ್ರೆ ಬಲ್ಲಿ ಪಣ್ಪುಚಿತ್ತಿನ ದೃಷ್ಟಿಡ್ ಅಕಲೆಗ್ ಬತ್ತಿನ ಕಲೆಗ್ ಪೇರು ದೊಟ್ಟು ಮಲ್ತಿಂಚಿತ್ತಿನ ಅಡ್ಡೆನ ಅಕಲ ಸಾಮಗ್ರಿಲೆನ್ ದೆತೊಂದು ಕೊರೊಂದಿತ್ತೇರು ನಮ್ಮ ಹಿರಿಯಕಲು. ನನ ಒಂಜಾತ್ ಕೆಲವು ಕಡೆಕ್ಲೆಡ್ ಅಕುಲು ಕಂಡದ ಕಂಡಡ್ ಮಲ್ತಿಂಚಿತ್ತಿನ ತರಕಾರಿದ ದೊಪ್ಪೊಂಡ ಅವೆನ್ ಪೂರ ಕನಿ ದೀಪುಂಚಿತ್ತಿನ ಕ್ರಮ ಉಂಡು. ನಮ್ಮಲ್ಪ ತೂವರೆ ಬಾರಿ ಕಮ್ಮಿಂದಾಂಡಲ ಕೆಲವು ಕಡೆಟ್ ಆ ಆಚರಣೆಲು ಬಾರಿ ಗಡ್ದು ಗೌಜಿಡ್ ಉಂಡು. ಕೆಲವೊಂಜಾತ ಕಡೆಕ್ಲೆಡ್ ಗುತ್ತು ಬರಿಕೆದ ಇಲ್ಲಡ್ ಬಿಸು ಪರ್ಬ ತನ್ನಕುಲು ಮಾತ್ರ ಅತ್ತ್ ಇಲೈದಾರ್ನ ಜೋಕ್ಲೆನ್ ನುಪ್ಪು ಪಾಡೊಂದಿತ್ತಿನ ಕ್ರಮ ಇತ್ತನ. ಕಾಲಾಂತರಡ್ ಜನದಾಂತನ ದಾನ್ನ ಅವು ಪೂರ ಉಂದುದು ಪೋತಿಂಚಿತ್ತಿನ ಕ್ರಮ ಇತ್ತನಂದಾಂಡಲ ನಮ್ಮ ಪೂರ ಎಲ್ಲಿ ಉಪ್ಪುನಗದ ಬಿಸು ಪರ್ಬು ಇನಿಕಲ ನಮಕ್ ನೆಂಪಾಪುಂಡು. ಗೊಂಕುದ ಮರತಡಿಕ್ ಪೋದು ಲತ್ತು ಬೀಜನ ಕೊಯ್ದು ಬತ್ ಕಂತದು ಐಟ್ ಪಾಯಸ ಮಲ್ತೊಂದು ಸಂಭ್ರಮಡು ಒಣೊಂದಿತ್ತಿನ ಆ ಬಿಸುತ್ತ ಒಣಸು ಇನ್ನು ನಂಕ್ ನೆಂಪು ಮಾತ್ರ. ನಮಕ್ ಇನಿ ಬೀಜ ಓಲುಕೇನು ಅಂಗಡಿಡ್ದು ಪೋದು ಪಸೊಂದು ಬರೊಂದಿತ್ತ. ಅಂಡ ಬಿಸುತ ಪಾಯಸ ಆತೆಂಚ ತೀಪಕೇನು ನನಗ ಆನಿ ನಮ್ಮ ಗೊಂಕುದ ಮರತಡಿಗೆ ಪೋದು ಬೀಜದ ಮರತಡಿಗೆ ಪೋದು ಬೀಜನು ಕೊಯ್ದು ಕಣೊಂದಿತ್ತಿ ನಾವು. ನನ್ನ ಪೊರ್ತು ಪೋರೆ ಬಿಸುತಾನಿ ಒಂಜಾತ್ ಇಲ್ಲದುಲಡೆ ತಾರಾಯಿ ಕಟ್ಟುನಂಚಿತ್ತಿನ ಕ್ರಮ ಇತ್ತಂಡು. ತಾರಾಯಿ ಕಟ್ಟುನ ಪಣ್ಣಂದಂಡದ ತಾರಾಯ್ದ ಗೊಬ್ಬುನು ಗೊಬ್ಬೊಂದಿತ್ತೇರು. ಅವು ಮಾತ್ರ ಇನಿ ಗ್ರಾಮೀಣ ಆ ಗೊಬ್ಬುಲು ಮದತು ಪೋತುಂಡು. ಪಗ್ಗು ಸಂಕ್ರಮಣದ ಮನದಾನಿ ಪಣ್ಣಂದಂಡ ತುಳುವೇರ್ನ ಸುರೂತ ತಿಂಗುಲು ಸಿಂಗೋಡೆ. ಈ ಸಿಂಗೋಡದಾನಿ ಒವ್ವಾಂಡಲ ಕಾರ್ಯ ಮಲ್ತಿನಂದಂಡ ಅವು ಒವ್ವೇ ಅಡೆತಡೆದಂತೆ ನಿತ್ಯ ನಿರಂತರವಾದ ನಡತೊಂದುಪ್ಪುಂಡು ಪನ್ಪುಚಿತ್ತಿನ ನಂಬೊಳಿಗೆಡದನ್ನ ಒವ್ವೇ ಎಡ್ಡ ಕಾರ್ಯಗ್ಲ ಕೃಷಿತ ಮೂಲ ಕಾರ್ಯಗು ಕೈ ಪಾಡೊಂದಿತ್ತೇರು. ಅಲ್ತಿರ್ದು ಬೊಕ್ಕ ಬಿಸುರ್ದು ಬೊಕ್ಕ ಅಕಲ್ನ ಕರಮೆದಿ ಕರ್ತದು ಕಂಡಗ್ ತೂಪಾಡ್ನ ದುಪ್ಪು, ತೂಂಟನ್ ದೀಪಿನ ದುಪ್ಪು, ಗೊಬ್ಬರ ಪಾಡ್ನಂಚಿತ್ತಿನ ಕ್ರಮ ದುಪ್ಪು ಒಂದು ಪೂರ ನಡತೊಂದುತ್ತಂಡು. ಒಂಜಿ ಸಲ ಯುಗಾದಿಗ್ ಯುಗಾದಿದನಿ ಅತ್ತಂದಂಡ ಬಿಸುತ್ತ ಪರ್ಬದಾನಿ ಪೊಸ ಕುಂಟು ತುತ್ತುನುಂದಂಡ ವರ್ಷ ಇಡೀ ನಮಕ್ ಕುಂಟು ತುತ್ತರೆ ತತ್ವರ ಬರಂದು ಪನ್ಪುಚಿತ್ತಿನ ನಂಬೊಳಿಗೆಡ್ ಆನಿದ ದಿನೊಟ್ಟು ಮಾತೆರೆಗ್ಲ ಇಲ್ಲದಕಲೆಗ್ ಪೊಸ ಕುಂಟುನ್ಲ ಕೊರೊಂದಿತ್ತೆರ್ ಜೋಕುಲು ಬಾಲೆಲೆಗ್ ಪುಲ್ಯಲ್ಲೆಗ್. ಮಾತ ಇಲ್ಲಡಿತ್ತಿನ ಮಾತ ಹಿರಿಯಕ್ಲ್ನ ಕಾರುನು ಪತ್ತೊಂದು ಆಶೀರ್ವಾದನ ಪಡೆವೊಂದಿತ್ತೆರ್. ಇನಿ ಕೂಡು ಕುಟುಂಬ ಅಲೆದು ಪೋಣೊಂದಾಂಡಲ ಒಂಜಾತ್ ಜನ ಅವಿನ ಆಚರಣೆ ಮಲ್ತೊಂದುಲ್ಲೆರ್. ಒಂಜಾತ್ ದುಂಬುದ ಬಿಸುತ್ತ ಪರ್ಬದ ಆಚರಣೆಲ ಇತ್ತದ ಬಿಸುತ್ತ ಪರ್ಬದ ಆಚರಣೆಗಳ ಮಸ್ತ್ ವ್ಯತ್ಯಾಸನ ನಮ ತೂವೊಲಿ. ಇನಿ ನಮಕ್ ಬಿಸುಕು ಇಂಚಿನನೇ ಅಟಿಲ್ ಆವೊಡು ಪನ್ಪುಂಚಿತ್ತಿನ ಲೆಕ್ಕಾಚಾರ ಇಜ್ಜಿ. ಅಂಡ ಆನಿದ ಕಾಲೊಡು ನಮ್ಮ ಹಿರಿಯಕುಲು ಪರ ಕಜಿಪಾವೊಡು ಪಂದ್ ತೌತೆನ್ ಮೂರೊಂದಿತ್ತೆರ್. ಪೆಲಕೈದ ಮರಟಿತ್ತಿನ ಗುಜ್ಜೆದ ಕಲ್ಲಿನ್ ದೆತ್ತ್ದ್ ಐಕ್ ಕಡಲ ಬೆರಕೆ ಪಾಡ್ದ್ ಅವೆನ್ ಆಜಾದ್ ಕಜಿಪು ಮಲ್ತೊಂದಿತ್ತೆರ್. ಅಲ್ಪನೆ ತಿಕ್ಕಿನಂಚಿನ ತೊಪ್ಪುಲೆಡ್ ಚಟ್ನಿಯೋ ಅತ್ತ್ಂಡ ಅರಿ ಕಡೆದ್ ಪಾಯಸನೋ ಇಂಚ ಪೂರ ಮಲ್ತೊಂದಿತ್ತೆರ್. ಇನಿ ಆಹಾರ ಶೈಲಿದ ಬದಲಾವಣೆಲ ಆತ್ಂಡ್. ಒಂಜಾತ್ ಇತ್ತೆದ ಕಾಲದ ಒಣಸ್ ತಿನಸುದೊಟ್ಟು ಪತ್ತೆರಪ್ಪ ಒಟ್ಟು ಸೇರ್ದ್ ಒಟ್ಟುಗು ಒನಸ್ ಮಲ್ಪುನಂಚಿತ್ತಿನ ಕ್ರಮ ಉಂಡು. ನಮ್ಮ ಪ್ರಪಂಚೊಗು ದಾದ ಮಾರಿ ಬೈದ್ಂಡ ಆ ಮಾರಿ ನನಾಂಡಲ ನಮನ್ ಬುಡ್ದು ದೂರ ಪೋವಡ್. ನಮ ನಂಬಿಂಚಿತ್ತಿನ ದೈವ ದೇವೆರ್, ನಮ ಆರಾಧನೆ ಮಲ್ಪುನ ನಮ್ಮ ಮಣ್ಣ ಸತ್ಯೊಲು ಕೊರಿ ಪಾತೆರದ ಲೆಕನೆ ದಂಡ್ದ ರಾಜ್ಯೊಡು ಇತ್ತ್ಂಡಾಂಡಲ ಗುಂಡುದ ಪೆಟ್ಟ್ನ್ ನಮಕ್ ತಾಗರೆ ಬುಡಂದೆ ಅಪ್ಪೆಯಾದ್ ತಮ್ಮಲೆಯಾದ್ ನಮನ್ ಮಾತೆರೆನ್ಲ ಕಾತೊಂದು ಬರಡ್. ನಮನ್ ಆ ಮಾರಿ ಸೀಕ್ ಸಂಕಟಡ್ದ್ ರಕ್ಷಣೆ ಮಲ್ಪಡ್. ಮಾತೆರೆಗ್ಲ ಬಿಸುತ್ತ ಈ ಪರ್ಬೊರ್ದು ಬೊಕ್ಕ ಸುಖ ಶಾಂತಿ ನೆಮ್ಮದಿ ನೆಮ್ಮದಿನ್ ಬಾಂಡ ಬಾನ ಉಂಡಾನಗ ಭೂಮಿ ಒಡಕೊನ್ನಗ ಉಂಡಾಯಿ ಸತ್ಯ ನಮನ್ ಮಾತ ರಕ್ಷಣೆ ಮಲ್ಪಡ್. ನಮ್ಮ ತುಳುವೆರ್ನ ಅಪ್ಪೆ ಲೆಕ್ಕದಾಂತಿ ಸಿರಿ ಕೊರ್ಪುಂಚಿತ್ತಿನ ಅಪ್ಪೆ ಲೆಕ್ಕೆಸಿರಿ ಈ ಸಾಗೋಲಿದ ಬುಲೆಸಲೆನ್ ಅಂಬಿ ಬುಲೆಸಲೆ ಪೇರ್ ಉರ್ಕಾರ್ಲೆಕ್ಕ ಉರ್ಕಾರಡ್ ಪಂಡುದ್ ಆ ಅಪ್ಪೆಡ ನಟ್ಟೊಂದು ಕುಡೊರ ತುಳುವನಾಡುದ ಮಾತ ಸಮಸ್ತ ಬಾಂಧವೆರೆಗ್ ಬಿಸು ಪರ್ಬದ ಉಡು ಉಡಲ್ದ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ನಮಸ್ಕಾರ.